ಕೊರ್ಪುನಂಚಿನ ಮೋಕೆ ಆತಂದು ಗೊತ್ತಾಪಡು ಅಂಚನೆ ಫಸ್ಟ್ ಐನ ಜೋರೈನ ತಾಟಿ ನಿಕ್ಲಿಗೋಸ್ಕರ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದಿಸ್ ಓವರ್ವೆಲ್ಮಿಂಗ್ ರೆಸ್ಪಾನ್ಸ್ 29 ಸೀಟರ್ ಬಣ್ಣ ಒಂಜಿ 100 ಸೀಟದ ಒಂಜಿ ಥಿಯೇಟರ್ ಬುಕ್ ಮಲ್ದಿತ್ತೇರು ಕೋಡೆ ಫೋನ್ ಮಲ್ತೇರಿ ಜಿ ವಿ ಹ್ಯಾವ್ ಇನ್ಕ್ರೀಸ್ಡ್ ಇಟ್ 200 ಸೀಟರ್ಗೆ ಪೋಂದಿಲ್ಲ ಅಂದ್ ಟುಡೇ ವಿ ಆರ್ ಅಟ್ 300 ಸೀಟರ್ ಆದಲ್ಲ ಒಂಜಿ 75 ಜನ ಉಂತೊಂದುಲ್ಲೇರು ಏನೇ ಪೂರ ಸೀಟ್ ತಿಕ್ಕದಜಿ ವಿ ಆರ್ ವೆರಿ ಸಾರಿ ಅಂಡ್ ನಿಖಿಲ ಮೋಕೆಡ್ ವಿ ಆರ್ ವೆರಿ ವೆರಿ ಹ್ಯಾಪಿ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರಿಗ್ಲ ಕುಡೂರ ಮೋಕೆಡ್ ಎದ್ಕೊಂಡೊಂದಿಲ್ಲ ವಾಮ್ ವೆಲ್ಕಮ್ ಟು ಆಲ್ ಆಫ್ ಯು ದಯಪಂಡ ಓವೇ ಒಂಜಿ ಫಿಲ್ಮ್ ಓವೇ ಒಂಜಿ ಕಲಾವಿದರಿಗೆ ಎಂದೋಡುಂದಾಂಡ ಅವು ಸರ್ವಧರ್ಮದ ಕಲಾಭಿಮಾನಿಗಳೆಲ್ಲ ಒಂಜಿ ಸಪೋರ್ಟ್ಗೆ ಈ ಮಾತ ಕಲಾಭಿಮಾನಿ ನಕಲೆಗೆ ಜೋರಾಯಿನ ತಾಟಿ ಉಡಲ್ದು ಇಂಜಿನ ಸೊಲ್ಮೆನ ಕೊರೊಂದಲ್ಲ ಫ್ರಮ್ ದ ನನಂಚೂರ್ ಜಾಸ್ತಿ ಆರ್ ವಿ ಎಕ್ಸೈಟೆಡ್ ರೈಟ್ ಥ್ಯಾಂಕ್ ಯು ಕುಡೂರ ಮಸ್ತ್ ಮೋಕೆ ಸರ್ಕಸ್ ತಂಡಕ್ಕೆ ಕೊರೊಂದು ಐ ವುಡ್ ಲೈಕ್ ಟು ಕಾಲ್ ಅಪಾನ್ ದ ಟೀಮ್ ಆನ್ ದ ಸ್ಟೇಜ್ ಫಸ್ಟ್ ಆಫ್ ಆಲ್ ದಿ ಆಕ್ಟರ್ಸ್ ಮಕ್ಕಳು 3 ಜನ ಫಿಲ್ಮ್ ಇಡ್ಜಿನ ಅದನ್ನ ಒಂಜಿ ಕಾಲಿ ಎತ್ತಿಲ್ಲಕ ಕಾರ್ವೇನ ಎತ್ತಿನಲ್ಲ ಫುಲ್ ಎನರ್ಜಿ ಬೈದರು ಅರವಿಂದ್ ಅಣ್ಣ ಜೋರಾಯಿನ ತಾಟಿ ಅರವಿಂದ್ ಬೋಳಾರ್ ವೇದಿಕೆಗೆ ಬರೋದು ಕೇಳೊಂದಿಲ್ಲ let me have you on the stage please ಒಂದು ಆಕ್ಟಿಂಗ್ ಅತ್ತ ನಿಜ ಪಾಪಾರೆ ಕಾರ್ವೇನೋಡು ಅದೊಟ್ಟಿಗೆ ಎಂಕಲ್ ಒಟ್ಟಿಗೆ ಉಳ್ಳೇರು ಭೋಜರಾಜ್ ವಾಮನ್ಸೂರ್ ಭೋಜಣ್ಣ ಕೂಡ ಈ ಸರ್ಕಸ್ ಹೊಸ ಅವತಾರ ಬರೋದಿಲ್ಲೇರಿ ವೆಲ್ಕಮ್ ನವೀನ್ ಡಿ ಪಡೀಲ್ ಮೇರ್ಲ ಈ ಫಿಲ್ಮ್ ಉಳ್ಳೇರಿ ಕಾರಣಾಂತರದಾತ ಇನಿ ಯಾರು ಬರೋಂದು ಇಚ್ಛೆರಿ ಅಂಡ್ ಆರ್ನ ಶುಭ ಹಾರೈಕೆನು ಎಂಕ್ಲಿಗೆ ಮಾತಿರಲ್ಲ ಕೊರೊಂದುಲ್ಲೇರಿ ಆಯ್ತು ಒಟ್ಟಿಗೆ ಈ ಫಿಲ್ಮ್ದ ಹೀರೋಯಿನ್ ಗ್ಲಾಮರ್ ಪನ್ನಣ ಎಂಕಲ್ ಲೇಪಲ್ ಈ ಸಾರಿ ರೂಪೇಶ್ ನೊಟ್ಟಿಗೆ ಏನ್ ಮಾರಿ ಹೀರೋಯಿನ್ ಮಾತಿರ್ಲ ಗಾತೊಂದುಲ್ಲೇರಿ ಎಸ್ ವಿ ಹ್ಯಾವ್ ಅನದರ್ ಬ್ಯೂಟಿಫುಲ್ ಫೇಸ್ ಕಮಿಂಗ್ ಅಪ್ ರಚನಾ ರೈ ದ ಹೀರೋಯಿನ್ ಆಫ್ ಸರ್ಕಸ್ ಜೋರಾಯಿನ ಅವ್ರದ್ದು ಸಾಂಗ್ ತೂರ ಬೈದಾರೆ ಏನ ಇಡೀ ಟೀಮ್ ಉಂಟು ಬಟ್ ಟೀಮ್ ಮಸ್ತ್ ಜನ ಉಳ್ಳೇರು ಅಕ್ಲ ಪಾಪ ಒಂದೊಂದು ರೆಸ್ಪಾನ್ಸಿಬಿಲಿಟಿ ಕೊಡ್ತು ಸೊ ಅಂಚ ಮಾತಿರ್ಲ ವೇದಿಕೆಗೆ ಬರ್ರ ಒಂದಿಜ್ಜಿ ಅಂಡ್ ಒಂದು ವಿಷಯದ ಬಣ್ಣ ಒಂದು ಸರ್ಕಸ್ ಒಂದು ಪ್ರಮೋಷನ್ ಶೋ ಕೂಡ ಮಲ್ಬೇಕು ಅಂತ ಅನಿಸ್ತದೆ ಏಪಲ ನಮ್ಮ ಕಾಲೇಜ್ ಅವ್ರು ಬೇತೆ ಬೇತೆ ಪ್ಲಾನ್ಸ್ ಪ್ರತಿ ಸಿನಿಮಾಗ ಬೇತೆ ಪ್ಲಾನ್ ಮಲ್ಪುವ ಅದ್ರ ಈ ಸಲ ನಮ್ಮ ಒಂದು ಸಾಂಗ್ ಥಿಯೇಟರ್ ಸಿನಿಮಾ ತೂಪು ಒಂದು ಎಕ್ಸ್ಪೀರಿಯನ್ಸ್ ಒಂದು 5.1 ಅಥವಾ 7.1 ಆಡಿಯೋ ಮಿಕ್ಸಿಂಗ್ ಮಲ್ತದೆ ಒಂದು ಸಿನಿಮಾ ತೂನಾಗ ಎಂಚ ಫೀಲ್ ಆಗೋಣ ಸೊ ಅಂಚೆ ಒಂದು ಸ್ಪೆಷಲ್ ಆದ ಒಂದು ಥಿಯೇಟರ್ ಸಾಂಗ್ ರಿಲೀಸ್ ಮಲ್ಪಕ ಅಂತ ಪ್ಲಾನ್ ಆಡಿ ಬಿಗ್ ಬಾಸ್ ಪೋದು ನಿಕ್ಲ ಮಾತ ಸಪೋರ್ಟೆಡ್ ಅವು ದುಮ್ಮು ಪೋದು 150 ದಿನ ಅದು OTT ಬೊಕ್ಕ ಟಿವಿ ಸೀಸನ್ ಅಡ್ಡೆಲ್ಲ ಗೆಂದಲ ಕಾಣೆ ಸೊ ಮತ್ತೆ ನಿಖಿಲ ಸಪೋರ್ಟ್ ನಿಖಿಲ ಓಟಿಡ್ದ ಹತ್ರ ಅಂಚ ರಿಲೀಸ್ ಅಂತ ಡಿಲೇ ಆಡಿ ಸೊ ಇದು ಜೂನ್ 23 ವರ್ಲ್ಡ್ ವೈಡ್ ಸಿನಿಮಾ ರಿಲೀಸ್ ಮಾಡ್ತೊಂದಿಲ್ಲ ಒಂಚೂರು ಸಿನಿಮಾ ಇನ್ಫಾರ್ಮೇಶನ್ ಕೊರ್ಪುಣ ಅರವಿಂದ್ ಬೋಲಾರ್ ಸರ್ ಆ ರೀತಿಯ ಸಿನಿಮಾ ಡೆಫಿನೆಟ್ಲಿ ಇನ್ಕಂಪ್ಲೀಟ್ ಈ ಸಿನಿಮಾ ಅರವಿಂದ್ ಒಂದು ಕ್ಯಾರೆಕ್ಟರ್ ದಾದೊಂದು ಡೆಫಿನೆಟ್ಲಿ ಸಿನಿಮಾ ಶುರುವಾದಾಗ ಒಂದು ಲೀಡ್ ಒಂದು ಪುಣ್ಯ ಎಕ್ಸ್ಪೆಕ್ಟ್ ಮಾಡ್ಕೊಂಡು ಏಪಾರ್ ಬೇರೆ 100% ಎಂಗ್ಲೈತೆ ಸಿನಿಮಾ ಸುಮಾರು ಸಲ ತುಯ ಆರ್ ನಿಕ್ಲಿ ಡೆಫಿನೆಟ್ಲಿ ಎಂಟರ್ಟೈನ್ ಮಾಡ್ಬೇರು ಅಂಡ್ ಬೋಜನ್ನೇ ಈ ಸಲ ಹೀರೋಯಿನ್ ಹಿಡಿದಲ್ಲ ಹೆಂಗ ಅವ್ರನ್ನ ಹೇರ್ ಕಟ್ ಆದಪ್ಪು ಅವ್ರನ್ನ ಈ ಸಲದ ಕ್ಯಾರೆಕ್ಟರ್ ಆದಪ್ಪು ಒಂದು ಬಾರಿ ಶೋಕ್ತ ಕ್ಯಾರೆಕ್ಟರ್ ಅಂತಂದ್ರೆ ಒಳ್ಳೆ ರಿವೀಲ್ ಮಾಡ್ತಾರೆ ಇಷ್ಟಪಡಿ ದಯಮಂಡ ನನಗೆ ದುಮ್ಮದ ದಿನ ಒಂದೊಂದು ರಿವೀಲ್ ಮಾಡ್ಕೊಂಡಮ್ಮ ಸೊ ಅಂಚನೆ ಬಗ್ಗೆ ಮಾದರಿಗಳ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ನಿಕ್ಲೆಗಳ ಥ್ಯಾಂಕ್ ಯು ಅಂಡ್ ಮ್ಯೂಸಿಕ್ ಈ ಸಲ ಲಾಯ್ ವ್ಯಾಲೆಂಟೈನ್ಸ್ ಅಲ್ಲ ನಮ್ಮಂದ್ರೆ ಬ್ಯೂಟಿಫುಲ್ ಆದ್ ಮಂದ್ರಿ ಯಾನ್ ಜಾಸ್ತಿ ಬಂದ್ಬಿಟ್ಟಾಗ ನಮ್ಮ ಸಿನಿಮಾ ನಮ್ಮನೆ ಬುಗರ್ನೋ ದಟ್ಸ್ ಬಾರಿ ಮಲ್ಲ ವಿಷಯ ಆಗುತ್ತೆ ಸೊ ನಿಖಿಲ್ ಸಾಂಗ್ ತುಲೆ ನಿಖಿಲ್ ಗೊತ್ತಾವು ಎಡ್ಡ ಅಂದಾನೆ ಡೆಫಿನೆಟ್ಲಿ ಪಲ್ಲೆ ಅಂಡ್ ನಿಖಿಲ್ ಬೈದಾರೆ ಇವತ್ತು ಸ್ಟೂಡೆಂಟ್ಸ್ ನಾಗ ಬೈದಾರೆ ಥ್ಯಾಂಕ್ ಯು ಸೋ ಮಚ್ ನಿಖಿಲ್ ತುಳು ಸಿನಿಮಾದ ಮಿತ್ತು ಮೋಕೆ ಥ್ಯಾಂಕ್ ಯು ನಿಖಿಲ್ ಉಳ್ಳ ಇಲ್ಲ ನಾನು ರಿಲೀಸ್ ಅವ್ರು ಹೊರಲ್ಲ ಎಡೇಟ್ ಕಾಲು ಉಂಡು ಹಾಗೆ ಥ್ಯಾಂಕ್ ಯು ಅವ್ರು ಎಡೇಟ್ ಕಾಲು ನಮ್ಮ ಗೆಸ್ಟ್ ಹಾಕೊಂಡು ಅಂತ ಪಾತ್ರ ನಾನು ರಿಕ್ವೆಸ್ಟ್ ಮಾಡ್ಬೇಕು ಸೊ ಅರೇಂಜ್ ಪ್ಲೀಸ್ ಗಿರ್ಗಿಟ್ ಟೀಮ್ದ ಕುಡಂಜಿ ಮೂವಿ ಸರ್ಕಸ್ ಗಿರ್ಗಿಟ್ ಮೂವಿ ನಿಖಿಲ್ ಎಂಚ ತೂತರ ಈ ಮೂವಿಲಿ ಅಂಚಿನ ತೂ ಸಪೋರ್ಟ್ ಮಾಡ್ಬಿಡ್ದು ಯಾಕೆಂದ್ರೆ ಆ ಟೀಮ್ ಹಂಚೋಂಡು ಆ ಟೀಮ್ ಎಂಚೋಂಡು ಕೇಂಡ ಇಮಿತ ಜನಪತ್ತ ಸೇರ್ನಗನೆ ಗೊತ್ತಾಗ್ಬಿಟ್ಟು ಆ ಟೀಮ್ ಎಂಚೋಂಡು ಸೊ ಬೇಟೆ ಮೂವಿ ಮಾತ ಬೂರುದು ಪೋನಗ ನಮ್ಮ ಏರ್ನಾಡ್ ಒಂಜಿ 2 ಪುದರ್ ಪನ್ಕ ಅಂದ್ ಬಂಡ ಧೈರ್ಯಡು ಗಿರ್ಗಿಟ್ ಟೀಮ್ದ ಪುದರ್ ಪನ್ನುಲಿ ಸೂಪರ್ ಹಿಟ್ ಮೂವಿ ಕೊಡ್ತೀನಿ ಅಂಚಿನ ಒಂದು ತಂಡ ಅಂಚಾದ ಈ ಮೂವಿ ಇನ್ನು ಸಾಂಗ್ ನಮ್ಮ ಒಂದು ರಿಲೀಸ್ ಬೈದ ಇಟ್ಟು ಜನ ಸೇರ್ಲು ಬಂದ್ಬಿಡ ನಮ್ಮ ಕನ್ನಡ ಎನ್ನು ದಿನ ಆಗ್ತದೆ ನೆಟ್ಟೆ ಗೊತ್ತಾಗ್ಬಿಟ್ಟು ರೂಪೇಶ್ ಜನಕ್ಕುള്ള ಮನಸ್ಸಿನ ಇಂಚ ಗೆಂದು ಬೇರೆ ಇದೆ ನಿಜವಾದ ಸರ್ಕಸ್ ಪಂಡಗ ಗಿರ್ಗಿಟ್ ಇಂಚ ಗಿರ್ಗಿಟೆಡ್ ಎಂಕುಲು
ರಾವಣೆ ಮಹಿಷಾಸುರ ಮತ್ತು ಪತ್ತು ಮಂಡ್ಯದಿದ್ದು ಬಲ್ತು ಅಂತ ಹೀಗೆ ನಾಯಕರಿಗೆ ಇವತ್ತು ಹೆಂಗೆ ಅವಸ್ಥೆ ಹೆಂಗಿದೆ ಮರಮನೆ ಹೊಡ್ತಿ ನಮ್ಮನೆ ಅವಸ್ಥೆ ಶೂಟಿಂಗ್ ಮಸ್ತ್ ಎಂಜಾಯ್ ಮಾಡ್ತಾ ಮಸ್ತ್ ಖುಷಿ ರಿಲೀಸ್ ಆಗಿದ್ರು ಪಿಕ್ಚರ್ ಗಿರ್ಗಿಟ್ ಇಡೀ ಊರನ್ನ ತಿರ್ಗಿದ್ರು ಅಂಚೆರಿ ಸರ್ಕಸ್ಲ ಬೇತೆ ನಮ್ಮನೆ ವೇಷಗಳು ಬೇತೆ ನಮ್ಮದ ವಿಧಾನಗಳು ಇದಕ್ಕೆ ಮಂಜಾರ ಅದಕ್ಕೆ ತೆಲಿಪಾದಿ ಐದು ಒಟ್ಟಿಗೆ ಮೆಸೇಜ್ ಕೊಡ್ತೀನಿ ಜನ ಎಂತ ಕೆಲಸ ರೂಪೇಶ್ ಶೆಟ್ಟಿ ಮಾಡಿದ್ರು ಇಡೆ ಬತ್ತನ ಮಾತಾಡಿಲ್ಲ ಯಾನ್ ಏತ್ ಥ್ಯಾಂಕ್ಸ್ ಮಾಡಲ್ಲ ಕಮ್ಮಿ ಬಿಕಾಸ್ ಈಗ ಏತ್ ಬಿಸಿ ಇತ್ತದಲ್ಲ ಒಂದು ಚೂ ಟೈಮ್ ನೀಡೋ ಒಂದು ಎಂಕೆಲ್ಲ ಸಾಂಗ್ ರಿಲೀಸ್ ಇವೆಂಟ್ ಬರ್ತದೆ ಈ ಸಪೋರ್ಟ್ ಮಲ್ತಂದುಲರ್ ಅಂಡ್ ಈ ಪ್ರೀತಿ ನಿಕ್ಕೆಲ್ಲ ಆಶೀರ್ವಾದ ಇಂಕೆಲ್ಲ ಪಿಕ್ಚರ್ ದ ರಿಲೀಸ್ ಟೈಮ್ ಬಿಟ್ಟಲ್ಲ ಇಂಚನೆ ಇಪ್ಪಡು ಯಾ ನಾನು ಜಾಸ್ತಿ ದಲ್ಲ ಪಾತಿರುಜಿ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಕಮ್ಮಿಂಗ್ ಅಂಡ್ ಉಂದುಲಾಗಿ ಏನ ಬೇಜಾರ್ ಮಲ್ತ ನೋಡ್ಜಿ ವಿ ಆರ್ ರಿಯಲಿ ಸಾರಿ ಥ್ಯಾಂಕ್ ಯು ಫಾರ್ ಕಮ್ಮಿಂಗ್ ಸೊ ಅಂದ್ರೆ ಸಾಯಿ ಕೃಷ್ಣರು ಒಂದು ವಿಶೇಷ ಪಾತ್ರಗಳು ಇರ್ಬೇಕು ಸೊ ಅರ್ನ ಸಿನಿಮಾಲ ಬರೋದು ಗೋಸ್ಮಾರ್ ಫ್ಯಾಮಿಲಿಯಿಂದ ಸೊ ಐ ವಿಲ್ ಆಲ್ ದ ಬೆಸ್ಟ್ ಮೆಂಬರ್ಸ್ ಆರು രണ്ട് ಪಾತ್ರ ಮಾತರಿಗಳು ನಮಸ್ಕಾರ ಮళ్ళీ ನನ್ನ ಫಿಲ್ಮ್ ಅನೌನ್ಸ್ಮೆಂಟ್ ರೂಪೇಶ್ ಕೊಡದು ಬಿಡಿಯದು ವಿಶೇಷವಾದ ಇಲ್ಲಿ ರೂಪೇಶ್ ನಾಯ್ನಿಗಳು ಐತೆ ಎನ್ನೆಲ್ಲ ಕೊಡು ಸಕ್ಸಸ್ ಮೀಟಿಗೆ ರೂಪೇಶ್ ತಿಗುಣ ಕಮ್ಮಿ ಅಂತ ನಿಮಗೆ ಗೊತ್ತಿದೆ ರೂಪೇಶ್ ನಮ್ಮ IPL ಕನ್ನಡ ಸೀಸನ್ ಕಮೆಂಟ್ರಿಗೆ ಹೋಗಿಲ್ಲ ನಾನು 2 ತಿಂಗಳು ಮಸ್ತ್ ಖುಷಿ ಆಗಿ ಗಿರಿಗಿಟ್ಟಿಗೆ ಆ ರೀತಿ ನೀವು ಸಪೋರ್ಟ್ ಕೊಡ್ತಾರ ಅವೆಲ್ಲ ಹೆಚ್ಚಿನ ಸಪೋರ್ಟ್ ಕೊಡ್ಲಿ ಫಿಲ್ಮ್ಗೆ ಅಂದಲೆ ಥ್ಯಾಂಕ್ ಯು ಸೋಷಿಯಲ್ ಮೀಡಿಯಾ ಡಿಜಿಟಲ್ ಮೀಡಿಯಾ ಇನ್ಸ್ಟಾಗ್ರಾಮ್ ಐಟಿ ಇನ್ಫ್ಲೂಯೆನ್ಸರ್ಸ್ ಮಸ್ತ್ ಜನ ಬೈದಾರೆ ಹಾಗೆ ಮಾತೆರೆಗ್ಲ ಒಟ್ಟಿಗೆ ಥ್ಯಾಂಕ್ ಯು ಬನ್ನೊಂದಿಲ್ಲ ಒಂಜಿ ಬಜೆಟ್ ఇది బడ్జెట్ చాలా ప్రాబ్లం ఇది అంచాదు బై మిస్టేక్ దట్ నిట్ ఆరామడు పద్ధతి బుజన రెడీ ఆర్ యు ఆల్ రెడీ వెరీ గుడ్ ఏర్న పుదర్ పనులే ರೂಪೇಶಿಗ್ಲ ಕನ್ಫ್ಯೂಸ್ ಆಗಿ ಏರು ಏರು ಪಂಡಂಗಿಲ್ಲ ಕಲಾಭಿಮಾನಿಲು ಔಟ್ 10 9 8 till 0 and then we'll have the screen ready Sonu okay ready 10 8 7 6 5 4 3 2 1 0 ಸಾಂಗ್ ಮಾಡ್ತಿದ್ವಿ ನಾವು ಎಸ್ ತುಳುನಾಡ್ದಕ್ಕಿನ ತುಳು ಪಿಕ್ಚರ್ ಏಪಲ ಕೈ ಪುಡ್ಪುಜರ್ ಬಂದು ಪದ್ಯನೇ ಬಂತೇವೆ ಸೊ ಅಂಚನೆ ನಿಕ್ಕೆಲ್ಲ ಸಪೋರ್ಟ್ ಇಡೀ ಸಾಂಗ್ ಲಾಂಚ್ ಆತುಂಡು ಇಡೀ ಬೈಯಾಗ 6 ಗಂಟೆಗೆ ರೂಪೇಶ್ ಶೆಟ್ಟಿ ಒಫಿಷಿಯಲ್ ಯೂಟ್ಯೂಬ್ ಚಾನೆಲ್ ಸಾಂಗ್ ರಿಲೀಸ್ ಆಪುಂಡು ಎಗ್ಲಟ್ ಬೇರ್ಲೆ ಆದಿತ್ಯನೆ ಹಾಯ್ ಸಾರಿ ಎಂಚಲ್ಲ ಸಾಂಗ್ ತೂದು ಖುಷಿಟುಲ್ಲ ನಿಕುಲು ಮತ್ತೆ ಇನ್ಸ್ಟಾಗ್ರಾಮ್ ತೂದಿಪ್ಪಾರು ಒಂಜಿ ಡಿಫ್ರೆಂಟ್ ಆಡ್ ಸೂಟ್ ಪೂರ ಮನ್ಪುನಂಚಿನ ವ್ಯಕ್ತಿ ಬೇರೆ ನಾನು ಇರ್ನ ಫ್ಯಾನ್ ಅದು ರಡ್ಡು ಫ್ಯಾನ್ಸ್ ಮೀಟ್ ಗಾಳಿ ಜೋಡೆ ಬರ್ಡು ಓಕೆ ಥ್ಯಾಂಕ್ ಯು ಎಂಜನ್ ಸಾಂಗ್ ಸಾಂಗ್ ರಡ್ಡು ಸದಿಗೆ ನಾನು ಬೈ 6 ಗಂಟೆಗೆ 10 ಸದಿಗೆ ಏನು ಲಕ್ಕ ಉಂಡು ಸಾಂಗ್ ಸೂಪರ್ 6 ಗಂಟೆ ಪಕ್ಕ ಆನ್ ಏರ್ ಬರ್ಕೊಂಡು ಥ್ಯಾಂಕ್ ಯು ಸೋ ಮಚ್ ಹೀರೋಯಿನ್ ಇಲ್ಲೇರು ಸರ್ಕಸ್ ದ ಎಂಚಾನ್ ಸಾಂಗ್ ಐ ಲವ್ಡ್ ಇಟ್ ನಲ್ಪು ಕಾಣ ಅದರ ಬಗ್ಗೆ ಎಲ್ಲ ನಲ್ತೋದಿದ್ದಾರೆ ಅಂಚ ಪಕ್ಕನೆ ಕೋಲ ಈ ನಲ್ದಲೆ ಒಂಜಿ ಎರಡು ಸ್ಟೆಪ್ ಆಡ್ದಲೆ ಅದ ಥಿಯೇಟರ್ ಪಾರ್ಕ್ ಎಲ್ಲ ಪಾಡ್ಗ ನಮ್ಮ ಸರ್ಕಸ್ ದ ಹೀರೋಯಿನಿ ರಚನಾ ರಾಯ್ ಪುತ್ತೂರ್ದಾರ್ ಅರ್ನ ತುಳು ಪಾತೆರ್ನೇ ಗೊತ್ತಾನಾರ್ ಪುತ್ತೂರ್ದಾರ್ ಆಯ್ತಾ ತೇರ್ ನೀರು ಅಂತ ಫಿಲ್ಮ್ಡು ಸೋಕ್ ಮಲ್ದೇರು
ಅಂಚೆ ಎಲ್ಲಂಜಿ ಜೂನ್ 23 ನಿಕ್ಲೆ ಥಿಯೇಟರ್ ತೂಲಿ ಸಾಂಗ್ಸ್ ಇಡ್ಲ ತೂಲಿ ಇನಿ ಆಜೆಂಟ್ ರಿಲೀಸ್ ಆಗ ಇರಗೆಂಚಾನ ಸಾಂಗ್ ಸೂಪರ್. Oh, I loved it. ಅವೇ ಬಂದಾಗ ನಲ್ಪುಗ ನಾವು ಅದನ್ನ ಮತ್ತೆ. ಥ್ಯಾಂಕ್ ಯು Bye bye. ಹಾಯ್, ಹೌ ಆರ್ ಯು? ಸಾಂಗ್ಸ್ ಎಂಚಾನ? Oh, super. ಈರ್ ನಲ್ತಾರ? ನಾನು ಮಾತ್ರ ನಲ್ತೀನಿ, ಮಾತೆಲ್ಲಕ್ಕೆ ಹೋದಂತ ಓದಿದ್ದೆ, ನಾನು ಮಾತ್ರ ನಲ್ತೀನಿ. ಎಂಚಾನ? వారి షోక్ సాంగ్ ఎంచేది ನಮ್ಮ ಗಿರಿಗಿಟ್ ಎಂಚಿತ್ತು ಅವಡದಲ್ಲ ಮಲ್ಲ ಮಟ್ಟದ ಮಲ್ಲ ಕ್ವಾಲಿಟಿ ನವೀನ್ ಖಂಡಿತ ಕುಲ್ದಿನ వాళ్ళు ಮಸ್ತ್ ನಲ್ತಾನೆ ఒక నవీన్ కొరియోగ్రఫీ ఎక్దమ్ టాప్ క్లాస్ లాయిన మ్యూజిక్ ಖಂಡಿತ వల్ల ಜನಗಳಿಗೆ ಇಷ್ಟ ಥ್ಯಾಂಕ್ ಯು. ಸಾಂಗ್ಸ್ ಎಂಚಾನ? ಸಾಂಗ್ ಬಿ ಪೆಪ್ಸಿ ಪಾಪ್ಕಾರ್ನ್ ಇದು ತಿಂತಿ ಅವು ಸಾಂಗ್ ಸಾಂಗ್ ಸೂಪರ್ ಆಗುತ್ತೆ. ನಾನು ನೆಕ್ಸ್ಟ್ ಸಾಂಗ್ ವೇಟಿಂಗ್ ಆತೆ. ಎಂಜಾಯ್ ಸಾಂಗ್ ಎಂಚಾನ ಸರ್? ಈರ್ ಬುಳಿಪುಲ್ಲ ಪಿಕ್ಚರ್ ಇಲ್ಲ ಇವಾಗ ರೂಪೇಶ್ ನೆರೆತುಂಬಲ ರಾಕ್ ಸ್ಟಾರ್ ಅನ್ನರಿಗೆ ಬುಧರ್ ಬೈದಂದು ಇತ್ತಿನ ನೇರನ ಬುಧರ್ ಅವೇನಾರು ಕುಡಲಾತ್ ಒಂದು ಸೀಲ್ ಮಾಡ್ತಿಲಾಕ ಬಂದಿದ್ದೀರಿ ಬಣ್ಣಾಗ ಒಂಜಿ ಬಾಲಿವುಡ್ ರೇಂಜಿಗೆ ಈ ಸಾಂಗ್ ಕಂಡು ಬರ್ತೇವೆ. ಸೂಪರ್ ಸಾಂಗ್ ಏನ್ ಚಪ್ಪು ನಾಗ ಫಿಲ್ಮ್ ಚೋಪು ಅವು ಮೇನ್. ಥ್ಯಾಂಕ್ ಯು ಸರ್. ನಾ ಇರ್ನಲ್ಲ ಎಲ್ಲಂಜಿ ಗೋಸ್ಮಾರಿ ಪನ್ಪನ ಫಿಲ್ಮ್ ರಿಲೀಸ್ ಆಗುಂಡು. ಗೋಸ್ಮಾರಿ ಪನ್ಪನ ಫ್ಯಾಮಿಲಿ ಗೋಸ್ಮಾರಿ ಬುಧರ್ ಉದ್ದವಂತದ್ದು ಜನಕ್ಕೆ ಒಂಚೂರು ರಾಂಗ್ ಇನ್ಫಾರ್ಮೇಶನ್ ಬರುತ್ತದೆ. ಅದಕ್ಕೆ ಗೋಸ್ಮಾರಿ ಫ್ಯಾಮಿಲಿ ರಿಲೀಸ್ ಆಗುಂಡು. ಆಲ್ ದ ಬೆಸ್ಟ್ ಸರ್. ಸೂಪರ್ ನಲ್ತಾರ ಬ್ರೋ? ಸಾಂಗ್ ಎಂಚಾನ? ಸಾಂಗ್ ಎಂಚಾನ? ಸಾಂಗ್ ಭಾರಿ ಅಡ್ಡೆ ಆಗ್ತದೆ. ನಮ್ಮ ತುಳು ಇಂಡಸ್ಟ್ರಿ ದಾದಾಂತ ರೂಪೇಶ್ ಶೆಟ್ಟಿ ಸರ್ಕಸ್ ತೋರಿపోయారు. ಥ್ಯಾಂಕ್ ಯು. ವಿಜಯಲಕ್ಷ್ಮಿ ವೀರಾಸ್ ಜೈ. ಸಾಂಗ್ ಬ್ಯೂಟಿಫುಲ್ ಸಾಂಗ್. ಸರ್ಕಸ್ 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 ಅಂಚಾನ್ ಫೀಲ್. ಇನ್ನು ಸ್ಟೆಪ್ ಹೊಡ್ಯಾನ? ಯಾ ನಾವು ಸ್ಟೆಪ್ ಅವೇ ಟಾಕಿಸ್ ಆದ್ರೂ ಅಂತರು ಈ ಸ್ಟೆಪ್ ಹೊಡ್ಯಾನ? ಯಾನ್ ಬಾರಿ ಬಂಗ್ ಮಾಡು ನಿನ್ನೊಂದು ಬ್ಲಾಗ್ ಹೆಲ್ಪ್ ಆವಡನ್ ಯಾನ್ ಸ್ಟೆಪ್ ಓಕೆ. ಸಾಂಗ್ಸ್ ಎಂಚಾನ್? ಸಾಂಗ್ ಹಾರ್ಡ್ಲಿ ಪನ್ಪೆ ನೆಕ್ಸ್ಟ್ ಲೆವೆಲ್ ದ ಸಾಂಗ್. ನಾನೊಂಜಿ ಮೆಹಂದಿಗ್ ನಾನೊಂಜಿ ಮದ್ಮೆದವಲು ನಲಿಪೆರೆ ಫುಲ್ ಗೈಸ್ ರೆಡಿ ಆಗೋಪ್ಪಲೆ ಎಂಕೊಂದು ಯಾನ್ ಏಪ ಎಕ್ಸೈಟ್ ಆದುಲ್ಲ ಏಪ ಹೆಂಗ್ ನಲಿಪೆರೆ ತಿಕ್ಕೊಂಡು ನಾ ಸಾಂಗ್. ಇಟ್ಸ್ ಅ ಬ್ಯೂಟಿಫುಲ್ ಸಾಂಗ್, ಬ್ಯೂಟಿಫುಲ್ 100 ಇದೇ ಚಿಲಿಮಿ ಎಂಡ ಪಾತಿರ ಬೇರತ್ತ ಈರ್ ಬಲ್ಲೆ ಎಂಚಾಂಡ್ ಇಂದು ಬಾರಿ ಖುಷಿ ಆಣಿ ನಾನು ಬೇಗ ಕಾತೊಂದುಲ್ಲ ಕೃಷ್ಣರಾಜ ಈ ಕ್ಯಾಮರಾ ಕ್ಯಾಮರಾ ಮ್ಯಾನ್ ಅರೆ ಮತ್ತೊಂದು ರೀಲ್ಸ್ ಮಲ್ಕೊಡೊಂದು ಮಲ್ಕೊಡತ್ತೆ ಎಂಜಾಯ್ ಸ್ಟೆಪ್ ಎಂಜಾಯ್ ಪದ್ಯ ಗೊತ್ತಿಜಿನ ಸೈಪುನಿ ಈತ ನನ್ನ ಬಾಯ ನಾನೊಂದು 2 ದಿನೊಟ್ಟು ಸರ್ಕಸ್ ಪದ್ಯ ಬಾಯಟ ಇರಗೆ ಎಂಜಾಯ್ ಮಾಡಿ ಕ್ಯಾಚಿ ಉಂಟು ಕ್ಯಾಚಿ 2 ಸಾಲಡಿ ಎಂಕಲ್ ಸರ್ಕಸ್ ಬನ್ನೋರಪ್ಪ ಇತ್ತ ರಿಲೀಸ್ ಆಪುಂಡು ಯೂಟ್ಯೂಬ್ ಚಾನಲ್ ರೂಪೇಶ್ ಶೆಟ್ಟಿ ಆಫೀಷಿಯಲ್ ಇರಗೆ ಎಂಚಾಂಡ್ ಎಂಕ ಖುಷಿ ಆಂಡು ಅವಜಿ ಬಾಲಿವುಡ್ ಸ್ಟೈಲ್ ಉಂಡು ನೇ ಡ್ಯಾನ್ಸ್ ಮಾಡ್ತಾರೆ ಬೈದೇರು ಎಲ್ಲ ಜೂನಿಯರ್ ಎನ್ನಟಿ ಫೋಟೋ ಬೋಡ ಇರ್ನ ಫ್ಯಾನ್ಸ್ ಬರ್ತೀರಿ ಫ್ಯಾನ್ಸ್ ಅಂದ ವಿಡಿಯೋ ಸೂಪರಾ ಎನ್ನೊಟ್ಟಿಗೆ ವಿಡಿಯೋ ಮಾಡ್ತಾರೆ ಸಾಂಗ್ ಎಂಚಾನ್ ಕನ್ನಡ ಬಲ್ಲೆ ಮಲ್ಲೆ ಬಂಗಾಪುಂಡ ಆಯಿನ್ ಬಣ್ಣೆ ಆತ ಬಾರಿ ಶೋಕ ಆತ ಬಂಗಾರ ಚಂದನ್ ಶೆಟ್ಟಿ ನಮ್ಮ ತುಳು ಲ್ಯಾಂಗ್ವೇಜ್ ಮಸ್ತ್ ಶೋಕ್ ಬಂತೇನೆ ಸ್ವೀಟ್ ಹೌ ಸ್ವೀಟ್ ಇಟ್ ವಾಸ್ ರಿಯಲಿ ಅಪ್ರಿಷಿಯೇಟ್ ಇರ್ದ ಈತ ಬಂಗಾರ ಬಂದು ಗೊತ್ತಾಯ್ತು ನಾನು ಇಂಗ್ಲಿಷ್ ಕನ್ನಡ ಇಂಗ್ಲಿಷ್ ಕಲ್ಪನಾಗಡೆ ಬಂಗಾಪ ಅಂದ್ರೆ ಎಂಚಾನ್ ಸಾಂಗ್ಸ್ ಎಂಚಾನ್ ಪ್ರಕಾಶನ ಸಾಂಗ್ಸ್ ಎಂಚಾನ್ ಭಾರಿ ಶೋಕ ಭಾರಿ ಎಡ್ಡೆ ನನ್ನ ಈ ಆ ಸಾಂಗದ ಚೂರು ನೆಟ್ ಪಾರ್ದು ರೀಲ್ಸ್ ಮಾಡ್ಬೋದು ರೀಲ್ಸ್ ಮಾಡ್ಬೋದು ಡ್ಯಾನ್ಸ್ ಮಾಡ್ಬೋದು ಸರ್ಕಸ್ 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 ಏ ಬಲಿಪಿನಲ್ಲ ರಂಜನ್ ಬಲಿ ಲಾಯಿ ವ್ಯಾಲೆಂಟೈನ್ ಮ್ಯೂಸಿಕ್ ಅವು ದೂರಜ್ಜಿ ಲಿರಿಕ್ಸ್ ರೂಪೇಶ್ ಶೆಟ್ಟರ್ನ ಅಂಚಿನ ಮಾತ ಒಂಜಿ ಗ್ರ್ಯಾಂಡ್ ವಿಡಿಯೋ ತಿಲಕನ್ ಒಂಜಿ ಪಂಜಾಬಿ ಸಾಂಗ್ಸ್ ಎಂಚ ರಂಚ ತುಯ್ಲಕನ್ ಸೂಪರ್ ರೂಪೇಶ್ ಅನ್ನ ಸೂಪರ್ ಆಗಿದೆ ಕ್ವಾಲಿಟಿ ವಿಡಿಯೋ ವಿಜುವಲ್ ಒಂಜಿ ಗ್ರ್ಯಾಂಡ್ ಉಂಡು ಒಂಜಿ ಬಾಲಿವುಡ್ ಫೀಲ್ ಬೊಕ್ಕ ಮ್ಯೂಸಿಕ್ ಲಂಚನೆ ಎಡ್ಡೆ ಕ್ವಾಲಿಟಿ ಮ್ಯೂಸಿಕ್ ಸಿಂಗಿಂಗ್ ಚಂದನ್ ಶೆಟ್ಟಿನ ಒಂಜಿ ಫಸ್ಟ್ ಟೈಮ್ ಚಂದನ್ ಶೆಟ್ಟಿನ ವಾಯ್ಸ್ ಒಂಜಿ ಆತ್ ಡೆಪ್ತ್ ಕೇಂದ್ರ ಖುಷಿ ಉಂಡು ಭಾರಿ ಖುಷಿ ಉಂಡು ಟೋಟಲಿ ಸಾಂಗ್ ಒಂಜಿ ಕ್ಯಾಚಿ ಸಾಂಗ್ ಆರ್ಕೆಸ್ಟ್ರಾ ಒಂಜಿ ಲೈನ್ ಮಲ್ಲಿ ಸರ್ಕಸ್ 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 ಏ ನನ್ನ ಮಾನಿ ಲೈಫ್ ಸರ್ಕಸ್ ಏ ಆಯ್ನಾತು ಬೇಗ ನಿಕನ ಇನಿ ಬಯ್ಯಗೆ ಸ್ಟಾರ್ಟ್ ಇನಿ ಬಯ್ಯಗ ಅಲ್ಲ ಕಾಸ್ ಮಲ್ತೆ ಒಂಜಿ ಈವೆಂಟ್ ಪದ್ಯ ಬಂಡ ಒಂಜಿ ಎಡ್ಡೆ ಸಾಂಗ್ ತಿಕ್ಕಂಡು ನನ್ನ ಮಾದ್ರೆಂಗಿ
ಬೊಕ್ಕ ಇರ ಎಂಚಿನ ರಿಸೆಪ್ಷನ್ ಎಂಚಿನ ಉಂಡ ಆರ್ಕೆಸ್ಟ್ರಾ ಉಂಡ ಅವಲೊಂಜಿ ಪದ್ಯ ಇನಿ ಬಯ್ಯದಲೈ ಪನೋಡಿ ವಿಶ್ವಾಸ ಪನ್ಲೆ ಎಂಚಾನ್ ಸಾಂಗ್ಸ್ ಎಂಚಾನ್ ಕಪ್ಪೆ ಬೊಕ್ಕ ತೋಜಿನ ಕಾಂಗಲ್ ಉಂಡು ಬೇಗ ಮೆಮೊರಿ ಫುಲ್ ಆಪುಂಡು ಬೇಗ ಬಗಲ್ಲಿ ಇರೇ ಸೆಲುಂದ ಚಾಡು ಕುಲ್ಲು ಅಂಚಿ ತಿರ್ಗೋಂದಿಜ್ಜಿ ಅವು ನಾಲ್ ಸುತ್ತು ಯಾನು ಏಸು ಪಲ್ಲೆ ಬಗಲ್ಲಿ ಕಪ್ಪು ಇತ್ತಿನ ಕಪ್ಪೆ ಬರ್ಪುಣ್ ಮಾರೆ ಪಲ್ಲೆ ನಾನು ಒಲ್ಲ ಚೋಲ್ ಜಾರ ಆಡಾತ್ರಿ ಬೇಗ ಬಗಲ್ಲಿ ಸಾಂಗ್ಸ್ ಎಂಚ What about this song? How is songs? It's feeling very heart touching. Yeah. Lyrics one of my favorite lines. Circus, Yeah. circus, yeah. It's very fantastic song actually. Yeah. How are you? Oh, I'm fine. How are you? How do you do? I do what? Song theory. Ancient songs enjan. Song must have been. Enjan red line. Circus. ಮೂಲ ಬೈದಿನ Circus. How bad are you? Circus. ಇವತ್ತು ಕ್ಲಾಸ್ ಯಾನ್ ತೂ ಇಂದ ಯೂತ್ ರಶ್ ಇತ್ತು ಓಡೆ ಮುಟ್ಟ ಬಂದಾಗ ಇಡೀ ಥಿಯೇಟರ್ ಫುಲ್ ಆಂಡಲ ಲಾಸ್ಟ್ ಇಟ್ಟು ಒಂಜಿ ಜನ ಎನ್ನ ಮೋನಿಗೆ ಹಾಕೊಂಡಿತ್ತು ಅವು ಏರ್ ತೂನಗ ಅನೂಪ್ ಸಾಗರ್ ಯಂಗ್ ಎನರ್ಜೆಟಿಕ್ ಫ್ರೀಟ್ ಬರ್ತದೆ ಕ್ಲಾಸ್ ಮಲ್ಪುನಿ ಬಂಡಂಗು ಅದೇ ಅವು ಮಾತಾಡ್ತಾಯಿ ಅವು ಮತ್ತೆ ಕಟ್ಟ ಏನ್ ಫ್ರೀಟ್ ಬರ್ತದೆ ಕ್ಲಾಸ್ ಮಲ್ಪುನಿ ಸೀಟ್ ಬಿಟ್ಟು ಹೋತಾರ ಸೆಲ್ಫಿ ಸಾಂಗ್ಸ್ ಬಗ್ಗೆ ಬಂದು ಒಂಜಿಲ್ಲ ಸಾಂಗ್ ಮಸ್ತ್ ಐತೆ ಇದು ಮಾತ್ರ ತೂದು ಕೊಡು ಎಂಚೆ ಜನ ಬೈದಿರು ಮೂರು ಅಂಚಿನ ಮೂವಿಲ 100% ಹಿಟ್ ಮಲ್ಪುವೆ ಸೊ ಮಾರ್ಕೆಟಿಂಗ್ ದ ಕಿಂಗ್ ಸೊ ಅಡ್ಡ ಬೈದಿದ್ದು ಸೊ ಇನಿ ಆಚೆಗಡೆ ರಿಲೀಸ್ ಆಗುದು ಮುಂದೆ ಯಾವಾಗ ರಿಲೀಸ್ ಆಗೋದು ಮಾತದ ತೂಲೆ ನಮ್ಮ ತುಳು ಭಾಷೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಲವ್ ಯು ಹಾಯ್ ರೂಪೇಶ್ ಅಣ್ಣ ಮಸ್ತ್ ಸಮಯ ಸಂದೀಪ್ ರಾಯರ್ನ ಯೂಟ್ಯೂಬ್ ಸಾಂಗ್ ಬಂದ್ಬಿಡ್ಯಾನು ವಾಯ್ಸ್ ಅಂತ ಕ್ರಾಕ್ ಆನ್ ಮೋಸ್ಟ್ಲಿ ಓಕೆ ಕಾಸಿದಾಯೆ ಪಾಪದಾಯೆ ಸಿಗ್ ಬನ್ನಾಗ ಇಲ್ಲದುಳಾಯೆ ಯಾನ್ ಮಲ್ಲಾಯೆ ಪಂಪಿ ಈಗೋದಾಯೆ ಪೋನಾಗ ಮಾತ ಬಲ್ದು ಕುಂಟುದುಳಾಯೆ ಇತ್ತಿನನು ಪಟ್ಟೋನುಗ ಯಾವುದೇ ಯಾವ ಥ್ಯಾಂಕ್ ಯು ರೂಪೇಶ್ ಅಣ್ಣ ಆಲ್ ದ ಬೆಸ್ಟ್ ಯಾನೊಂಜಿ ಸರ್ಕಸ್ ಡುಲ್ಲೆ ಗಿರ್ಗಿಟ್ ಒಂಜಿ ಅಡ್ಡೆ ರೋಲ್ ಕೊಡ್ತಾರೆ ಸರ್ಕಸ್ ಲೆಟ ರೋಲ್ ಕೊಡ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ಪ್ರಮೋಟ್ ಮನ್ಪ್ಲೆ ಅಂಡ್ ಸಿನಿಮಾ ರಿಲೀಸ್ ಆಗ ಏತ್ ಬಿಸಿ ಇದ್ದಿಲ್ಲ ಬಲೆ ಥ್ಯಾಂಕ್ ಯು ಸೋ ಮಚ್ ಎಂಗ್ಲ ನೆತ್ತ ಸರ್ಕಸ್ ದ ಡ್ಯಾನ್ಸ್ ಮಾಸ್ಟ್ರಿ ಬಾಡ್ಸೋಕ್ ನಲ್ದೆ ಅವು ಎಲ್ಲೇ ಚಾನಲ್ ಸುರುಕೆ ಪಂಡಿ ಜನ ಅವು ಕಟ್ ಮಲ್ಪೇರಿ ಅವು ಕೊರಿಯೋಗ್ರಾಫರ್ ಉಳ್ಳೇರು ನಮ್ಮ ನವೀನ್ ಆರ್ಯನ್ಸ್ ಒಂಜಿ ಎಂಚಾದ ನೆಡ್ಡೆ ಅದು ಬಾಡ್ಸೋಕದ ಸಾಂಗ್ ಹಿಂಗೆ ತೂಯ ಮಲ್ತೆ ಎಂಜಾಯ್ ಮಲ್ತ ಏತು ಬಂಗ ಬೈದ ಡ್ಯಾನ್ಸ್ ಮಾಡ್ತಾರೆ ಬಂಗ ಒಂಚೂರು ಬೈದ ಊರಿರಲ್ಲ ಸಪೋರ್ಟ್ ಮಲ್ದಿನ ಬಾರಿ ಎಡ್ಡೆ ಬೈದ ಕೋಆಪರೇಟ್ ಮಲ್ತಿದ್ದ ಅದರಿಂದ ಊರಿರಲ್ಲ ಮಸ್ತ್ ಖುಷಿ ಉಂಟು ಯಾವನ್ನಾಗ ಐಟ್ ಸಾಂಗ್ ಮಾತ ಕಾಮಿಡಿದ ದಿಗ್ಗಜರ್ ನಕಲುಲ್ಲೇ ಅರವಿಂದ್ ಅನ್ನೆ ನವೀನ್ ಅನ್ನೆ ಭೋಜನ್ನೆ ಊರೊಲ್ಲೆ ಅಕ್ಲೇನ್ ಪತ್ತೊಂದು ನಲಿಪಾರೆ ಬಾರಿ ಬಂಗ ಎಡ್ಡೆ ಮಲ್ದೆ ಬೊಕ ಈರ್ ಬುಡ್ಪುಲ್ಲ ಅಜ್ಜಿ ಹೆಂಗ್ ಅನುಭವ ಉಂಡು ನಮ್ಮ ಗಮ್ಮತ್ತದ ಒನ್ ಆಫ್ ದ ಬೆಸ್ಟ್ ಕೊರಿಯೋಗ್ರಾಫರ್ ಕುಡ್ಲದ ನವೀನ್ ಅನ್ನೆ ಅರ ಮಿಸ್ಸಸ್ ಉಳ್ಳೇರು ಅದೇ ಮೂಲ್ ಬಾಲೆಂಡರ್ನ ಹಾಯ್ ಹಾಯ್ ಆಲ್ ದ ಬೆಸ್ಟ್ ಬಾಡ್ಸೋಕ ಸಾಂಗ್ ತುಯೆ ನನ್ನ ಇರ್ನ ಓ ಮದ್ರಂಗಿ ಕಾಲೇಜ್ ಇಂಚಿನ ಎರಡು ಫಂಕ್ಷನ್ ಇತ್ತಲ್ಲ ಆ ಪದ್ಯ ಎರಡು ಸ್ಟೆಪ್ ಗ್ಯಾಡಿ ಪಾಡು ಇರಗೆ ಎಂಚ ಫೀಲ್ ನಿಜ ಇಲ್ಲ ಮಸ್ತ್ ಖುಷಿ ಅಂತ ಯಾಕಂಡ ಈತ್ ಜನಕ್ಕೆ ಬರ್ತಾರೆ ಬಂದ ಎಕ್ಸ್ಪೆಕ್ಟೇಷನ್ ಇತ್ತಂಡು ಆಡಲ್ಲ ಈತ್ ಬಡ ಆಡಿಡ್ದು ಬಿದೇ ಇತ್ತಾರೆ ಜನ ಸೊ ಮಸ್ತ್ ಖುಷಿ ಆಂಡ್ ఒక ಅಕ್ಲಿನ ರಿಯಾಕ್ಷನ್ ಎಲ್ಲ ಎಡ್ಡೆ ಇತ್ತು ಸೊ ಅಕ್ಲಿ ಕೊತ್ತಿನ ರಿಯಾಕ್ಷನ್ ಐ ಥಿಂಕ್ ಒಂದು 2-3 ಜನ ಎಲ್ಲ ಮಂಡೆ ಇತ್ತು ಚೇರ್ಲ ಅದರೊಂದು ಇತ್ತು ನಮ್ದು ಅದೊಂದು ಇತ್ತು ಸೊ ಖುಷಿ ಅಂತ ಅದು ಬೊಕ್ಕ ಸಾಂಗ್ ರಿವ್ಯೂಲ ಮಸ್ತ್ ಕ್ಯಾಚಿ ಉಂಡು ಬಂಡೇರು ಲಿರಿಕ್ಸ್ ಆವಡ್ಡು ಸೊ ಅವೇ ಒಂಜಿ ಮಲ್ಲ ಕಾಂಪ್ಲಿಮೆಂಟ್ ಇರಗೆ ಏತು ಖುಷಿ ಆತನ ಪನ್ನಾಗ ಇರ್ನ ಮೋನೆ ಎಕ್ಸ್ಪ್ರೆಷನ್ ಗೊತ್ತಾಗ್ಬಿಡು ಇರ್ರಿ ಸರ್ಕಸ್ ಮಲ್ಪನೆ ಇರಲ್ಲ ಇರ್ನ ಖುಷಿ ಇರ್ನ ಬಿರೋದ ಕುಜಲ್ಲ ಸರ್ಕಸ್ ಮಲ್ತೊಂದು ಅಂಚಿಂಚ ಒಂದುಂಟು ಓಕೆ ಆಲ್ ದ ಬೆಸ್ಟ್ ಇರಗೆ ಎಡ್ಡೆ ಆತನ ಕಂಪೋಸ್ ಮಾಡಿದೆ ಥ್ಯಾಂಕ್ ಯು ಸೋ ಮಚ್ ಆಲ್ ದ ಬೆಸ್ಟ್ ನೆಕ್ಸ್ಟ್ ಫ್ಯೂಚರ್ಗೆ ಗಾಡ್ ಬ್ಲೆಸ್